ಹಾಯ್, ಎಲ್ರಿಗೂ ನಮಸ್ಕಾರ ಅಂತ ಹೇಳು ನೋಡುವ. ವೆಲ್ಕಮ್ ಬ್ಯಾಕ್ ಟು ದ ಚಾನೆಲ್. ಓಕೆ, ಎಲ್ಲರಿಗೂ ಸ್ವಾಗತ. ಇಲ್ಲಿ ಹೇಳ, ಎಲ್ಲರಿಗೂ ಸ್ವಾಗತ. ಎಂತ ವಾಯ್ಸ್ ಬರೋದಿಲ್ವಾ ನಿಂಗೆ? ಇಷ್ಟ ತನಕ ಜೋರು ಮಾತಾಡ್ತಿದ್ದೆ, ಈಗ ಎಂತ ಮಾತಾಡಲಿಕ್ಕೆ ನಿಂಗೆ? ಯಾಕೆ ನೀನು ಶಾಲೆದು ಯೂನಿಫಾರ್ಮ್ ಯಾಕೆ ತೆಗ್ದಿಲ್ಲ ಇವತ್ತು? ಇಲ್ಲಿ ಕೇಳ, ಟಿ ವಿ ಹಾಕ್ತೀನಿ, ಇಲ್ಲಿ ಕೇಳ. ಶಾಲೆದು ಯೂನಿಫಾರ್ಮ್ ಯಾಕೆ ತೆಗ್ದಿಲ್ಲ? ಹಾಗೆಲ್ಲ ಪ್ರೆಸ್ ಮಾಡಿದರೆ ರಿಮೋಟ್ ಹೋಗ್ತದೆ. ಮತ್ತು ನನಗೆ ಎಲ್ಲರೂ ಹೀಗೆ ನೋಡು ಟಪ್ಪ ಹೊಡಿತಾರೆ. ರಿಮೋಟ್ ಹಾಳು ಮಾಡಿದ್ಯಾ ಟಪ್ಪ ಹೊಡಿತಾರೆ. ಮಗು ಕೈಯಲ್ಲಿ ರಿಮೋಟ್ ಕೊಡ್ತಾರಾ ಟಪ್ಪ ಹೊಡಿತಾರೆ. ಗೊತ್ತುಂಟ ನಿಂಗೆ? ಎಂತ ಇವತ್ತು ಶಾಲೆಯಲ್ಲಿ ಇಂಜೆಕ್ಷನ್ ಚುಚ್ಚಿದ್ರಾ? ಎಲ್ಲಿ ಚುಚ್ಚಿದ್ರು? ಕಾಲಿಗೆ ಚುಚ್ಚಿದ್ರಾ? ನೋವಾಯ್ತಾ? ಭಯ ಆಯ್ತಾ? ನೋವಾಯ್ತಾ? ಸತ್ಯ ಹೇಳು, ನೋವಾಯ್ತಾ? ಆಯ್ತು. ಸ್ವಲ್ಪ ಆಯ್ತಾ? ಜಾಸ್ತಿ ಆಯ್ತಾ? ಸೊಪ್ಪಾಯ್ತಾ? ಯಾವ ಸೊಪ್ಪಾಯ್ತು? ಸೊಪ್ಪಾಯ್ತಾ? ನಾಳೆ ಮತ್ತೆ ಉಂಟಂತೆ ಇಂಜೆಕ್ಷನು. ನಾಳೆ ಮತ್ತೆ ಇಂಜೆಕ್ಷನ್ ಉಂಟಂತೆ. 2 ಇಂಜೆಕ್ಷನ್ ಉಂಟಂತೆ. ನಿಂಗೆ ಮಾತ್ರ. ಅಣ್ಣಗೆ ಇಲ್ಲ, ನಿಂಗೆ ಮಾತ್ರ. ಯಾಕೆ ಗೊತ್ತುಂಟಾ? ಜೋಕುಳುಗು ಪೂರ ಜೋಕುಲಿಗ್ಲ ಇಜ್ಜಿ ಇರೆಗ್ ಮಾತ್ರ ಇಂಜೆಕ್ಷನ್. ಗೊತ್ತುಂಡೆ ಇರೆಗ್ ದಾಯ್ ಗೊತ್ತುಂಡೆ? ಅವು ಇನ್ನು ಪಪ್ಪಲ ಅಮ್ಮಲೊಲ್ಲಿರತ್ತೆ. ಭಾರತಿಲ ಶೇಖರ್ಲ ಪೋದು ಇನ್ನು ಶಾಲೆದ ಟೀಚರ್ ಪಂತೆರ್ಗೆ ಅವನು ಮನೆಗೆ ಬಂದರೆ ಸಿಕ್ಕಾಪಟ್ಟೆ ಪೋಖ್ರಿ ಮಾಡ್ತಾನೆ ಅಂತ ಅಂಚಾದ ಇರೆಗ್ 2 ಇಂಜೆಕ್ಷನ್ಗೆ. ಚಾಲೆಡ್ ಉಗ್ಗ ಕೊರ್ತುಜೆರ ಇರೆಗಿನಿ ಏಪಲ ಉಗ್ಗ ಕೊರ್ಪೇರಾ ಇನಿ ಕೊರ್ತುಜೆರಾ ದಾಯಕ್ ಬಾಲೆ ಅರ್ಥ ಜಂಕ್ ದಾಯ್ ಕೊರ್ತುಜೆರ್ ಬಾಲೆ ಇರೆಗ್ ಉಗ್ಗ ಇರೆಗ್ ಬಡಾಪುಂಡೆ. ಇತ್ತೆ ಚಿಪ್ಸ್ ತಿಂಡರ್ ಇತ್ತೆ ಆಮ್ಲ ಕೊರ್ಪ್ಯಾನ್ ಇರೆಗ್ ಅವೇ ಎಂಕಲ್ನೆಲ್ಲಾಡಿನಿ ಕೊಕ್ಕಲ ಆಮ್ಲ ಅವ ಕೊಕ್ಕ ಸಾರ್ಲ ಆಮ್ಲ ಅವ. ಶ್ಯಾ ಇರೆಗಿತ್ತೆ ಅವು ಟೆನ್ಷನಾ ಭಾರಿ ಮಂಡೆ ಬೆಚ್ಚಡುಲ್ಲಾರು ಎಂಕಿತ್ತೆ ಗೊತ್ತಾಯ್ನು ಇರೆಗ್ ಶಾಲೆ ಅವು ಚೋಚುದುಂಡು. ಈರ್ದಾಯ್ ಚೂಚುನು ದಾಯ್ ರಾತ್ರಿ ಈರ್ದಾಯ್ ಚೂಚುನು ದಾಯ್ ದಾಯ್ ಚೂಚುನು ಪಲ್ಲೆ ಎಂಕ್ ಪಲ್ಲೆ ಅಕ್ಕಂಡ ಅಕ್ಕಂಡ ಇರೆಗ್ ಉಗ್ಗ ಕೊರ್ತುಜೇರ್ ಶಾಲೆಡಂದು ಯೋಚನೆ ಐತೆ ಭಾರಿ ಮಂಡೆ ಬೆಚ್ಚಡುಲ್ಲಾರ ಇರು. ಶ್ಯಾ ಕೈ ದಾದಾಂಡು ಕೈಕ್ ದಾಲ ಆತುಜಾ ಈರ್ನ ಒಂಜಿ ಪದ್ಯ ಉಂಡತ್ತೆ ಅವು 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 ಈರ್ ಪದ್ಯ ಪಂಡ ಯಾನಿರೆಗೆ ಒಂಜಿ ಎಡ್ಡೆ ಚಾಕ್ಲೇಟ್ ಕೊಡ್ಪಾವೆ ಮಾಟಿ ಹಾಕಿ ಕೊಡು ಗಟ್ಟ ಗಟ್ಟ ಅಪ್ಪನ್ ಪರತೆ ಒಪ್ಪನ್ಲೆ ಹಾಕಿ ಕೊಂಡು ಒಂದಪ್ಪ ನಾನು ಮುಟ್ಟಿ ಗಡಗಟ ಶಾಲೆಗೆ ಹೋಗು ಪದವತ ತೆಂಕೊಂಜಿ ಗೊತ್ತುಂಜಿ ಜಾನಿ ಜಾನಿ ಇಂಗ್ಲೀಷ್ ರೈಮ್ಸ್ ಉಡು ಕನ್ನಡ ಎಂಚ ಬತ್ತುಂಡು ಕನ್ನಡ ಬೊಕ್ಕೊಂಜಿ ಪದ್ಯ ಅವವು ಅವವು ಪದ್ಯ ಇಲಿ ಬಂತು ಕರಡಿ ಜಿಂಕೆ ಅವು ಪಲ್ಲೆ ಸುಲುಕು ಕಂಡು ತಂಪು ಉಂಡ ಬಲದ ಒತ್ತ ನಾನು ಹಾಲು ಕೊಟ್ಟೆ ಗೊತ್ತು ನೀನು ಅಂತೆ ನೊಲುಕು ಬೆನ್ನು ಮಾತೆ ಬಾಲ ಉದ್ದ ಕಾಲು ತಂಪು ಉಂಟ ಬಲದ ಒತ್ತ ನಾನು ಹಾಲು ಕೊಟ್ಟೆ ಗೊತ್ತು ನೀನು ಅಂತೆ ಒಂಟೆನೆ ಬೇತೆವಲ ಬರ್ಪುಜಿ ಬೊಕ್ಕ ಉಂದು ಪೋನಾಗ ಜೈ ಭಾರತ್ ಮಾತಾಕಿ ದಾದ ಬನ್ಪು ನೀರು ಶಾಲೆಗೆ ಪೋನಾಗ ಜೈ ಭಾರತ ಮಾತಾಕಿ ಜೈ. ಓ ಅವಳು ಶಾಲೆಗೆ ಪಂಡ್ಕೊಡ್ತೀನಿ ಶಾಲೆಗೆ ಪಂಡ್ಕೊಡ್ತೀನಿ ಟೀಚರೇ ಯಾನ್ಪಿರೋರ ಪನ್ಪೆ ಭಾರತ್ ಮಾತಾಕಿ ಜೈ ಜೈ. ವಾ ಬೊಕ್ಕ ದಾದ ಭುವನ್ಕಿ ಜೈ ಜೈ ತನಿಷಣ್ಣಕಿ ಜೈ ಜೈ ಪಿರೋರ ಭಾರತ್ ಮಾತಾಕಿ ಭಾರತ ಮಾತಾಕಿ ಜೈ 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 ಬೇತ ಪದ್ಯ ಗೊತ್ತುಂಡೆ ರೇಗು ಇಜ್ಜ ಕಲ್ಪೋಡ್ ಪೋದು ಶಾಲೆಡು 1-2 ಪಲ್ಲೆ 1-2 ಗೊತ್ತು ಜಿ ಏ ಸುಳ್ಳು ಹೇಳ್ತೀಯಾ? 1-2 ಪಲ್ಲೆ
1 2 3 4 5 6 7 8 9 10 11 12 13 14 15 ಆತೇನಾ ಬೊಕ್ಕ ಬೊಕ್ಕ ಬಾಪಿ 17 18 19 20 ಮುಟ ಕಲ್ಪುಲೆ ಬೊಕ್ಕ ತೂಕ 21 ಬೊಕ್ಕ ಬೊಕ್ಕ ನೆಕ್ಸ್ಟ್ ಇಯರ್ ತೂಕ ಬರ್ಪಿ ವರ್ಷ ತೂಕ ಎಂತ ನೀನು ನಿಂಗೆ ಎಂತ ಉಪದ ಕೊಡ್ತೀಯಲ್ಲ ಎಲ್ರಿಗೂ ನಿಂಗೆ ನಾಳೆ 2 ಇಂಜೆಕ್ಷನ್ ಕೊಡ್ತಾರೆ ಕಾಲಿಗೆ, ಆಚೆ ಕಾಲಿಗೆ ಒಂದು ಈಚೆ ಕಾಲಿಗೆ ಒಂದು. ಆಗ ನಿಂಗೆ ಎಲ್ಲ ಗೊತ್ತಾಗ್ತದೆ, ಪೋಖ್ರಿ ಎಲ್ಲ ಕಮ್ಮಿ ಆಗ್ತದೆ. ಪೋಖ್ರಿ ಮಾಡ್ತೀಯಾ? ಇಲ್ಲಲ್ಲ, ನೀ ಒಳ್ಳೆ ಹುಡುಗ ಅಲ್ಲ. ಟೀಚರ್ ಹೇಳಿದ್ದು ಮತ್ತು ಅಪ್ಪ ಅಮ್ಮ ಹೇಳಿದ್ದೆಲ್ಲ ಕೇಳ್ತೀಯಲ್ಲ. ಈಗ ಅಮ್ಮ ಬಂದು ಊಟ ಮಾಡು ಅಂತ ಹೇಳಿದರು, ನೀ ಊಟ ಮಾಡಿದ್ಯಾ? ಯಾಕೆ ಮಾಡಿಲ್ಲ? ನಿಂಗೆ ಇಲ್ಲಿ ಓಡಿ ಬರಲಿಕ್ಕಿತ್ತು ಅಲ್ಲ. ಇಲ್ಲಿ ಊಟ ಮಾಡ್ತೀಯಾ? ಹಾಂ, ಓಕೆ. ಇಲ್ಲಿ ಊಟ ಮಾಡು, ಅಣ್ಣನೊಟ್ಟಿಗೆ ಊಟ ಮಾಡು. ಮತ್ತು ಈಗ ಕೂತ್ರೆ 4 ಗಂಟೆಗೆ ಹೇಳು ಊಟ ಮಾಡಿ. ಎಂತ ಅದು ಸ್ಲೋ ಮೋಷನ್, ನಿಧಾನ. ಅನ್ನ ಹೆಂಗೆ ಗೊತ್ತು ಅನ್ನ ಅಂಚೆನ ಅಂಗಡಿಗೆ ಪೋಂದೆ ಫೇರ್ ಗಡಿ ಗಡಿ ಮೂಗಿಂದ ಕೈ ತೆಗಿಬೇಕು. ಎಂತ ಚಿಚ್ಚಿ ಅಮ್ಮ ಕೊಡೆ ಲೇಚದೆತ್ತು ಗೊತ್ತು ಜೂಚುಲ. ಓ ದೇವ ಎಂಕಿಚ್ಚ ಜಾಸ್ತಿ ಲೇಚು ತಿನ್ನೋರೆ ಬಲ್ಲಿ ಗೊತ್ತುಂಡೇರೆ ಬೊಕ್ಕ ಬಂಜಿಡು ಬೂ ಆಪುಂಡು. ತನಿ ಚಣ್ಣಲ್ಲ ಕೊರ್ಪಾಯರ ಏಪ್ಪ ಇತ್ತೆ ಕೊರ್ಪಾಯರಾ? ಓಕೆ, ಖುಷಿ ಅಂಡೇರಿಗ ಮಾತ್ರ ಲೇಚು ಜಾಸ್ತಿ ತಿನ್ನರೆ ಬಲ್ಲಿ ಪುಟ್ಟ. ಯಾ ಅಣ್ಣಲ ತಿನ್ಪೇರು ಇತ್ತೆ ನೆರ್ದು ಒಂಚೂರು ಕಡಿಮೆ ಮಲ್ಪದೆ. ಬಂಜಿ ಬೂ ಆಪುಂಡು ಬೊಕ್ಕ ಜೋರ್ ಬೂ ಆಪುಂಡು. ಅಣ್ಣ ಬತ್ತೇರು ನಮ್ಮತ್ತೆ ಆಮುನ್ಕ ಡನ್ ಬಲ್ಲೆ. ಓಕೆ, ಬೊಕ್ಕ ನಮ್ಮ ಆಮುಂಡದು ಅಂತೆ ಚುರ್ಪೊಲ್ತಾಯಿ ಬೊಕ್ಕ ಪಿರ ಎಂಕುಲು ನಾನೊಂಜಿ ಯಾಣ ತನಿಷ್ಲ ಸೇರಿದ ಒಂಜಿ ವೀಡಿಯೋ ಮಲ್ತಿದ್ದ ಗೆಸ್ಟ್ ಫುಡ್ ಚಾಲೆಂಜ್ ವೀಡಿಯೋ ನೆಕ್ಸ್ಟ್ ಬರ್ಪುಂಡು ಆಯ್ತಾ. ಟ್ರೈಲರ್ ಲೆಕ್ಕ ನಿಕಲಿಗೆ ಒಂಚೂರು ಆಯ್ತಾ ಪಾಡ್ದೆ ಯಾನು ಅವಾಗೆ ಮೆಂಚು ಒಪ್ಪುಡು ಅಂದ್ರೆ ಲಾಸ್ಟ್ ವೀಡಿಯೋ ನಿಕಲು ತೋತಾರೆ. ಸೊ ಅವೇ ಲೆಕ್ಕದ ಗೇಮ್ ನೆಕ್ಸ್ಟ್ ವೀಡಿಯೋ ಬರ್ಪುಂಡು ಮಕ್ಕಳಿಗೆ ಗಾಡಿದ ಕಲಿಗೆ ಇತ್ತೆ ಪುರ್ಸೋತಾಯ್ಮಿ ಯಾನ್ ವೀಡಿಯೋ ಮಲ್ಪುನಾಗ ಬರ್ಪೇರು ಇಜ್ಜಿನ ಏರ್ಲೊಪ್ಪು ಸೈಲೆಂಟ್ ಅದಪ್ಪು ನಾನು ಆನ್ ಮಂಚಿಕೊಳ್ಳಿ ಅಲ್ಪಡು ಮುಲ್ಪಡು ಪೂರ ಬರ್ಪೇರು ಅವರು ಗಾಡಿ ಪತ್ತ ಎಂಕ್ ಡಿಸ್ಟರ್ಬ್ ಮಾಡ್ತಾರೆ ನಿಕ್ಕಲ. ಸೊ ಅಂಚನೆ ಉಪ್ಪುಂಡು ಗೇಮ್ ಪಾಡ್ರೆ ನೆಕ್ಸ್ಟ್ ಸದ್ಯಕ್ಕೆ ಅವು ಒಂಜಿ ವಾರ ದುಂಬುದ ವೀಡಿಯೋ ಅವೇ ಲಾಸ್ಟ್ ವೀಕ್ ಮಂಡೇದ ವೀಡಿಯೋ ಇತ್ತೆ ಅನ್ಪಾತಿರೋದುಪ್ಪುನು ಆಯ್ತು. ನೆಕ್ಸ್ಟ್ ಮಂಡೇ ಬರ್ತೀನೇಟ ಈ ಮಂಡೇ ಅದಕ್ಕೆ ಕಂಟಿನ್ಯೂ ಮಾಡ್ತಂದ್ರೆ ಈ ಡೇಟ್ 26. ಹ್ಯಾಪಿ ಕ್ರಿಸ್ಮಸ್ ಮಾತಿರೆಗ್ಲ ಏರೇರ್ ಪೂರ ಕ್ರಿಸ್ಮಸ್ ಸೆಲೆಬ್ರೇಷನ್ ಮಲ್ತೊಂದಿಲ್ಲ ನಿಕ್ಕಲಿಗೆ ಮಾತಿರೆಗ್ಲ ಹ್ಯಾಪಿ ಕ್ರಿಸ್ಮಸ್ ಅಂಚನೆ ಹ್ಯಾಪಿ ನ್ಯೂ ಇಯರ್, ಅಡ್ವಾನ್ಸ್ ನ್ಯೂ ಇಯರ್ ವಿಶಸ್. ನ್ಯೂ ಇಯರ್ ವಿಶ್ ಮನ್ಪೆಪ್ಪಿರೋರ ಬಟ್ ಅಡ್ವಾನ್ಸ್ ನ್ಯೂ ಇಯರ್ ನನ್ನ ಮುಗಿಯೋಗಿ ಬರ್ತಿದ್ರು ಡಿಸೆಂಬರ್. ಅಂಡ್ ಪ್ರತಿ ವರ್ಷಲ ಈ ಡಿಸೆಂಬರ್ ಒಂಚು ಬಂದಾಗ ಇಯರ್ ಎಂಡ್ ಮುಗಿಯೋದು ಬಂದಾಗ ಸಿಕ್ ಬರ್ಕೊಂಡು. ಸೊ ಇತ್ತೆ ಪಿರಾ ಕೊರೋನಾದ ಕತೆ ಪಿರೋನಿಕಲಿಗೆ ಗೊತ್ತು ಹೂ ಪಿರಾ ಬರೋದು ಎಂಕಲೆ ನಾಡೋಂದು ಅಟ್ಯಾಕ್ ಮಲ್ಪರೆ ಮಾತು ಜನಕಲೆಲ್ಲ. ಸೊ ಮಾತೆಲ್ಲ ಕೇರ್ಫುಲ್ ಅದು ಪ್ಲೇ ಮಾಸ್ಕ್ ಪಾಡ್ಲೆ ಯಾನಂತೂ ಓಲ್ಪುಂಡಲ್ಲ ಮಾಸ್ಕ್ ಪಾಡೋದು ಹೋಪೆ ಅನ್ಸತ್ತು. ಬಟ್ ಅವು ಒಂಜಿ ಥರ ಎಕ್ಸ್ಪೀರಿಯನ್ಸ್ ಇಂಚ ಅವರ ಹೆಡ್ಏಕ್ ಪೂರ ಬತ್ತದಿತ್ತು ಆಯ್ತು ಎಫೆಕ್ಟ್ ಆದಿತ್ತು ಎಂಕಲಿಗ್ಲ ಮೂಲು. ಸೊ ಹೆಡ್ಏಕ್ ಬೈದಿತ್ತು ಅವು ಹೆಡ್ಏಕ್ ನನ್ನ ಲೈಫ್ ಟೈಮ್ ನಾನು ಅಂಚಿನ ಒಂಜಿ ಹೆಡ್ಏಕ್ನ ಎಕ್ಸ್ಪೀರಿಯನ್ಸೇ ಮಲ್ತಿದ್ರಿ. ಅಂಚಿನ ಹೆಡ್ಏಕ್ ತರೆ ಬಗ್ಗರೆಲ್ಲ ಆಪುಜಿ, ದೆಪ್ಪರೆಲ್ಲ ಆಪುಜಿ, ಜೆಪ್ಪರೆಲ್ಲ ಆಪುಜಿ, ಕುಲ್ಲರೆಲ್ಲ ಆಪುಜಿ. ಓ ಮೈ ಗಾಡ್ ದಾದನ ಒಂದು ಜುಲೈ ಮಲ್ಲನ್ನು ಕಲ್ಲನ್ನು ದೀತಿಲೆಕ್ಕ ಆದಿತ್ತು. ಆತು ತಾರೆ ಬೇನೆ ಕೂತು ಟೈಟ್ ಕಟ್ಟದಿತ್ತೆ ಮಂಡೆಗೆ ಯಾವೆಲ್ಲ ಅವ್ದು ದಾದನ ಇಂಚ ಗಟ್ಟಿ ಪತ್ತಗ ತರೆನೋ ಒಂದು ಅವನಿತ್ತು ಆತು ಪೇನ್. ಸೊ ಮತ್ತು ತರೆ ಬೇನೆ ಪಂಡೆ ಮಸ್ತ್ ಪೋಡಿಗೆ ಇತ್ತಿಲ್ಲ. ಐ ಆಮ್ ರಿಯಲಿ ಸ್ಕೇರ್ಡ್. ಸೊ ಏರಿಗ್ಲ ದಾಲ ಅಪ್ಪನ ಬೊಚ್ಚಿ ಮಾತೆಲ್ಲ ಸೇಫ್ ಆದಪ್ಪಲೆ ಸೇಫ್ಟಿ ಪ್ರಿಕಾಷನ್ಸ್ ದೆತ್ತೊಲ್ಲೆ ಇತ್ತೆ ಕೆಲವುದಕ್ಕೂ ಪೂರ ಅವು ಕಾಮನ್ ಆದ್ಬೋತುಂಡೆ ಕೊರೋನಾ ಶೀತೆಲ್ಲ ಜ್ವರ ಎಲ್ಲ ಬರ್ಕೊಂಡು ಟ್ಯಾಬ್ಲೆಟ್ ದೆತ್ತೊಲ್ಲೆ ಸರಿ ಹೋಗ್ಕೊಂಡು ಒಂದು ಉಲ್ಲೇರು. ಬಟ್ ಆಂಡಲ ನಮಕ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆತು ನಾವೇನು ಹೆಂಚ ಡೀಲ್ ಮನ್ಪೊಡು ಬತ್ತುನ ಅಂದು. ಬಟ್ ಆಂಡಲ ನಮಗೆ ಕೇರ್ಫುಲ್ ಆದಪ್ಪಡು ಸ್ಪೆಷಲಿ ಜೋಕುಲು ಶಾಲೆಲ್ಲ ಉಂಡು ಜೋಕುಲೆ ನಮ್ಮ ಏತು ಪಂಡಲ ವೇಸ್ಟ್ ಆಯ್ಕುಲು ಕೈತಲ್ ಹುಡುಕುಲ್ದು ಆರಾಮ್ ಅದು ಹರ್ಷಿ ಮಂತದ ಪೂರ ಮಾತ್ರೆಲ್ಲ ಮುಟ್ಟೊಂದು ಪೇರು ನಮ್ಮ ಏತ್ ಕೇರ್ಫುಲ್ ಅದು ಉಪ್ಪುಲೆ ಏನು ಪಂಡಲ ಆಕಲ್ಲ ಮಂಡೆಡ್ ಉಪ್ಪು ಮೇಜೆ ಆಕಲೆ ಕಾಲಿಗೆ ಒಬ್ಬುನಲ್ಲ ಫ್ರೆಂಡ್ಶಿಪ್ಲ ಶಾಲೆಗೆ ಹೋದು ಪೂರ ಪಟ್ಟಂಗ ಹಾಕುನಲ್ಲ ಬರಿಟುಕುಲೊಂದು ದೂರ ಉಪ್ಪುಲೆ ಪಂಡ ಹಾಕುಲು ಕುಲ್ವೇರ ಇಚ್ಚಿ. ಸೊ ತನಿಷಿಗೆ ಏನು ಪಂತೆ ಬಟ್ ಏತು ಪಂಡಲ ವೇಸ್ಟ್ ಅವು ಜೋಕುಲೆಗೆ. ಸೊ ಐ ನಾಟ್ ಕೇರ್ಫುಲ್ ಅದು ಉಪ್ಪುಲೆ. ಸೊ ಈ ವರ್ಷ ಮುಗಿಯೋದುಂಡು ಬರ್ಪಿ ವರ್ಷ 2023 ಸೀಕುಲು ಓಲ ಬರನೇ ಬಲ್ಲಿ ಪ್ಲೀಸ್ ಪೂರಾ ಸೀಕುಲು ಪೂರ ಮಾಯಾವಡು
ಪ್ರತಿ ವರ್ಷ ಲೋದೇನೆ ಪನ್ಪುನ ಆಂಡು ಇತ್ತೆ ಪಿರ ಅಟ್ಯಾಕ್ ಮಂತುನ್ ಬರೋನು ಅಂತುಕ ಲೆಟ್ಸ್ ಆಲ್ ಪ್ೇ ಬರ್ಪುನನೇ ಬೊರ್ಚೆ ಅದು ಕೇರ್ಫುಲ್ ಆದಿತ್ತು ಆಂಡ್ ಆ್ಯಂಡ್ ಆತೆ ಬೊಕ ಗೌರ್ಮೆಂಟ್ ದಾದ ಪೂರ ಡಿಸಿಷನ್ ದೆತ್ತೊಂಡು ಅವು ಡಿಸಿಷನ್ ಪೂರ ನಮ್ಮ ರೆಸ್ಪೆಕ್ಟ್ ಮಂತಿದ ಅವೇನು ಕ್ಲೀನ್ಲಿ ಅದು ಸ್ಟ್ರಿಕ್ಟ್ಲಿ ಫಾಲೋ ಮಂತುನ್ ಪೋಕಾವ ಅಕುಲ್ ಪೂರ ದಾದ ಮಂತಿನಲ್ಲ ನಮ್ಮ ಸೇಫ್ಟಿಗೆ ಮಲ್ಪುನತೆ ಸೊ ದಾದಾಂಡಲ್ಲ ಡಿಕ್ಲೇರ್ ಮಲ್ಪಡು ನಮ್ಮ ಅವೇನು ಸ್ಟ್ರಿಕ್ಟ್ಲಿ ಫಾಲೋ ಮಂತುನ್ ಪೋಕ ಓಕೆ ದಟ್ಸ್ ಆಲ್ ಫಾರ್ ಟುಡೇ ಯಾರು ನಿಕಲೆಗೆ ತಿಕ್ಕು ಆಯ್ನಾತು ಬೇಗ ಕೊಂಚ ಹೊಸತ ಆಯ್ನ ವೀಡಿಯೋಡು ಈ ತುಳುನಾಡ್ದಲ್ಲಿಗೆ ಪ್ಲೀಸ್ ನಿಕಲೆ ನಾ ಮಾತಾಡೋಲ್ಲ ಸಪೋರ್ಟ್ ತಿಕ್ಕಡು ಮೋಕೆಲ್ಲ ತಿಕ್ಕಡು ಏತೋ ಜನ ಸ್ವೀಕಾರ ಮಾಡ್ತಿದ್ದಾರೆ ನಿಕಲು ಏತೋ ಜನಕ್ಕೆ ನಿಕಲ ಮೋಕೆ ಕೊಡ್ತಾರೆ ಏತೋ ಜನಕ್ಕೂ ನಿಕಲ್ ಸಪೋರ್ಟ್ ಮಾಡ್ತಿದ್ದಾರೆ ಆಯ್ತು ಏನಲ್ಲ ಹೊರ್ತೀನಿ ಸೇರ್ಸೋದೆ ಸೊ ಕೀಪ್ ಲವಿಂಗ್ ಮೀ ಕೀಪ್ ಶೇರಿಂಗ್ ಮೈ ವಿಡಿಯೋಸ್ ಬುಕ್ ಕೀಪ್ hitting that like button. Thank you so much. Lots and lots of love. Bye.